ಕೊರೋನಾದಿಂದಾಗಿ ಇಡೀ ದೇಶ ತತ್ತರಿಸಿ ಹೋಗಿದೆ. ಕೊರೋನಾ ನಿಯಂತ್ರಣಕ್ಕೆ ರಾಜ್ಯದಲ್ಲಿ ಲಾಕ್ಡೌನ್ ಮಾಡಲಾಗಿದ್ದು ಜನಜೀವನ ಅಸ್ತವ್ಯಸ್ತಗೊಂಡಿದೆ. ಇದರಿಂದಾಗಿ ಮಂಗಳೂರಿನ ಸುತ್ತಮುತ್ತಲಿನ ಪರಿಸರದಲ್ಲಿ ಅತಿ ಕಷ್ಟದಲ್ಲಿರುವ ಕುಟುಂಬಗಳಿಗೆ ತುಳು ಚಲನಚಿತ್ರ ನಟ ಮತ್ತು ನಿರ್ದೇಶಕ ರೂಪೇಶ್ ಶೆಟ್ಟಿ ಅವರು ತಮ್ಮ ತಂಡದೊಂದಿಗೆ ಸೇರಿಕೊಂಡು ಒಟ್ಟು 1000ಕ್ಕೂ ಅಧಿಕ ಕುಟುಂಬಗಳಿಗೆ ಉಚಿತ ರೇಷನ್ ಕಿಟ್ಗಳನ್ನು ಹಂಚಲು ಸಿದ್ಧತೆ ಮಾಡಿಕೊಂಡಿದ್ದು, ಈಗಾಗಲೇ 400ಕ್ಕೂ ಅಧಿಕ ಕಿಟ್ ಹಂಚಿದ್ದಾರೆ. ಪೋಸ್ಟರ್ ಮಂತ್ ಬಿಟ್ಟಿದ್ದೆ ಏರಿಯಾಗೆ ಮಸ್ತ್ ರಿಯಲಿ ಬಂಗ ಉಂಟು ಅಕ್ಲು ದಯಮಾಡಿ ಕಾಲ್ ಮಲ್ಪ್ಲೆ ಸೊ ಎಂಕ್ಲೆನ 200 300 ಮ್ಯಾಕ್ಸಿಮಮ್ ಕಾಲ್ ಬರುಂಟು. But more than ಒಂಜಿ ಸಾವಿರದಲ್ಲ ಜಾಸ್ತಿ ಕಾಲ್ ಬರ್ತದೆ. ಬಟ್ ಮಾತ್ರ ರಿಸೀವ್ ಮಲ್ಪರೆ ಆತದೆ. I'm really sorry. ಯಾಕಂದ್ರೆ ಮೂಜಿ ನಂಬರ್ ಇತ್ತು, ನಿಯರ್ಲಿ ಒಂಜಿ 800 ಪ್ಲಸ್ ಅಲ್ಲ, 800 ಮುಟ್ಟ ಕಾಲ್ ರಿಸೀವ್ ಮಲ್ದ. ಇತ್ತ ನಮ್ಮ ಮೇನ್ ಮೋಟಿವ್ ದಾದ ಬಂದ ಐಟ್ ನಿಯರ್ಲಿ ಒಂಜಿ 650 ಜೆನ್ಯೂನ್ ಉಲ್ಲೆರ್. ಸೊ ಅಕ್ಲೆಗ್ ಮುಟ್ಟವನ ಆಲ್ರೆಡಿ ಒಂಜಿ 250 ಕಿಟ್ ಡೆಲಿವರಿ ಮಂತದ್ದು ಆಂಡ್. ಸೊ ಇತ್ತೆ ಕೂಡ ಕಿಟ್ ರೆಡಿ ಮಂತೊಂದುಲ್ಲ. ಎಂಕ್ಲ ರಿಕ್ವೆಸ್ಟ್ ಇತ್ತೆ, ಎಂಕಲ್ನ ಕೈಡಿ ಮಾತೆರೆಗ್ಲ ಆಪುನ ಎಂಕ್ಲೆ ಗೊತ್ತಿಲ್ಲ, but we are trying our best. So ನಿಕ್ಲ definitely ನಿಕ್ಲ ಇಲ್ಲದ ಬೈ ಕೈತಲ್ಲ ಇಲ್ಲದ ದಾಲ ಸಮಸ್ಯೆ ಉಂಟು ಅಥವಾ ನಿಕ್ಲ ಊರು ಏರಾಣ ಮಸ್ತ್ ಪಾಪದಾಗ್ಲಿತ್ತಲ್ಲ, ಸೊ ಅಕ್ಲೆ ನಿಕ್ಲ ಆಪುನ ಹೆಲ್ಪ್ ಮನ್ಪುಲೆ. ಅವು ಎಂಕ್ಲೆಗ್ಲ ನಿಕ್ಲ ಸಪೋರ್ಟ್ ಮಂದಿಲ್ಲಗ. ನಿಮಗೆ ಗೊತ್ತು, ಫೇಸ್ಬುಕ್ ಮಾತ್ರ ಪಾಡ್ದಿತ್ತ ಸೋಷಿಯಲ್ ಮೀಡಿಯಾಡ್ ಏರೆಗ್ ನಿಜವಾದಲ ಅಗತ್ಯ ಉಂಡು ಕಿಟ್ಟದ, ಏರೆಗಲ್ಲ ವನಸುಗು ಬಂಗ ಉಂಡು, ಇಲ್ಲಡ ಅರಿಜ್ಜಿ ಅಂಚಿನ ಅಕ್ಲು ದಯಮಲ್ತ್ ಎಂಕ್ಲೆಗ್ ಇನ್ಫಾರ್ಮ್ ಮನ್ಪುಲೆ. ಎಂಕ್ಲೆ ಏನಿತ್ತು 300 400 ಕಾಲ್ ಬರುವುದು. ಬಟ್ ಒಂಜಿ ಸಾವಿರದಲ್ಲ ಜಾಸ್ತಿ ಕಾಲ್ ಬರ್ತಿತ್ತು. ಆಲ್ಮೋಸ್ಟ್ ಎಂಕ್ಲ ಒಂಜಿ 600 ಪ್ಲಸ್ ಡೆಲಿವರಿ ಮಲ್ತಾ ಆಗ್ತದೆ. ಅವಲ ಇಲ್ಲಿಲ್ಲಡೆ ಹೋದು ಮುಟ್ಟ ಒಂದಿಲ್ಲ, ನನ್ನ ಒಂಜಿ 400 ಮುಟ್ಟ ಬಾಕಿ ಉಂಟು. ಸೊ ಇನಿ ವಾಮಂಜೂರ್ ಸೈಡ್ ಹೋಗುದಿಲ್ಲ. ವಾಮಂಜೂರ್ಗೋಸ್ಕರ ಒಂಜಿ 200 250 ಕಿಟ್ ರೆಡಿ ಆವೊಂದುಂಟು. ಸ್ವಲ್ಪ ಇಡೀ ಇನಿ ಡಿಸ್ಟ್ರಿಬ್ಯೂಷನ್ ಮುಗಿಯುಂಡು. ಆಯ್ತು, ಒಟ್ಟು ಕುಡೊಂಜಿ ವಿಷಯ ವಿಡಿಯೋ ಮಂತ್ರಿ ಪಂಡ ಸುಮಾರು ಜನ ಉಡುಪಿದಕ್ಲು ಫೋನ್ ಮಂತೊಂದುಲ್ಲೆರ್, ಕಾರ್ಕಳದಕ್ಲು ಫೋನ್ ಮಂತೊಂದುಲ್ಲೆರ್, ಎಂಕಲ್ನ ಊರು ನಿಕ್ಲು ಪಟ್ಟೊಂದಿಜ್ಜಾರಂದ್. ಬಟ್ ಇತ್ತೆ ಸದ್ಯದ ಮಟ್ಟಿಗೆ ನಾನೊಂಜಿ ರಡ್ಡ್ ಮೂಜಿ ದಿನಟ್ ಎಂಕ್ಲೆಗ್ ಬತ್ತಿನ ಕಾಲ್ಸ್, ಕುಡ್ಲದ ಸರೌಂಡಿಂಗ್ ಬತ್ತಿನ calls and almost ಎಂಕ್ಲ finish ಮಲ್ಪರೆ ತೂಪ. ಆಯ್ತು, ಒಟ್ಟುಗು ಎಂಕ್ಲ ಪ್ಲಾನ್ ಇತ್ತಿನ ಒಂಜಿ ಕಾಲ್ಸ್ ಏರ್ ಬಂಗದಕ್ಲು ಅಕ್ಲೆನ್ ಅಟೆಂಡ್ ಮಲ್ಪುಗ ಅಂದ್. ಆಂಡ ಐತೊಟ್ಟು ಕುಡೊಂಜಿ ಖುಷಿದ ವಿಷಯ, ಸುಮಾರು ಜನ ಫೋನ್ ಮಲ್ತದೆ ಎಂಕ್ಲೆ ಫೋಟೋಸ್ ಮಾತ್ರ ಪಾಡ್ನೇನ್ ತೂದು ಕೆಲವರು ಫೋನ್ ಮಲ್ತ್ ಪನೊಂದುಲ್ಲೆರ್. ಸೊ ನಿಕ್ಲ ಎಡ್ಡೆ ಬೇಲೆ ಮಂತೊಂದುಲ್ಲೆರ್, ಎಂಕ್ಲ ಸೈಡ್ ಅಂತ ಕಿಟ್ ಕೊರ್ಪ, ಎಂಕ್ಲ ಅಂತ ಕಿಟ್ ಡೊನೇಟ್ ಮಲ್ಪು ಅಂದ್. ಖಂಡಿತ ಇತ್ತೆ ಕುಡ್ಲದ ಮಟ್ಟಕ್ಕೆ ಎಂಕ್ಲನ ಎಂಕ್ಲನ ಟೀಮ್ ಸೇರಿದೆ ಎಂಕ್ಲ ವ್ಯವಸ್ಥೆ ಮಲ್ತೊಂದುಲ್ಲ. ನನ ಎಕ್ಸ್ಟೆಂಡ್ ಮಲ್ಪುನ ಪ್ಲಾನ್ ಉಂಡು, ಉಡುಪಿಡು ಬೊಕ್ಕ ಬೇತೆ ದಿಕ್ಕುಲು ಮಾತ ನಾನು ಅಂತ ದಿನಟೆ ಐತ ಪ್ಲಾನ್ ಮಂತೊಂದುಲ್ಲ. ಸೊ ನಿಕ್ಲು ಖಂಡಿತ ಕಿಟ್ ಮಾತ ಕೊರ್ಪುನ ಒಂದು ಪ್ಲಾನ್ ಮಲ್ತದ್ ಪನ್ಪ ದಾದ ಮನ್ಪೊಲಿ. ಸೊ ನಿಕ್ಲ ಸಪೋರ್ಟ್ ಇಂಚಿನ ಉಪ್ಪಡ್. ಸೊ ಒಂದು ಎಂಕಲ್ನ ಕೈಡ್ ಆಪುನ ಅಂಚಿನ ಒಂಜಿ ಎಲ್ಲೆ ಸೇವೆ ಉಂಡು. ಸೊ ನಿಕ್ಲ ಸಪೋರ್ಟ್ ಉಪ್ಪಡ್. ಏರಗ್ ನಿಜವಾದ ಬಂಗ ಉಂಡು. ಸೊ ನಾವು ಮಾತ ಸೇರಿದು ಅಕ್ಲೆಗ್ ಆಯ್ನಾತ್ ಸಪೋರ್ಟ್ ಮನ್ಪೆರ್. Thank you.